ಹಾಯ್ ಹಲೋ ನಮಸ್ಕಾರ ಯಾನಿಗೆ ನಾವು ಹೋಗಿದ್ದ ತುಳುನಾಡು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಸ್ತು ಸೊ ಇಂಕ್ಲು ಓಡೆ ಬೈದ ಗೊತ್ತಿಲ್ಲ ಆಲ್ಮೋಸ್ಟ್ ಮಾತಾ ಎಂಡ್ ಆದ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಬಂದಿದ್ದು ಕ್ಲಿಪ್ ಆಡ್ಗ ಪಂಡ ಅಪ್ಡೇಟ್ ಕೊರೊಂದು ಇಜ್ಜಿತ್ತಲೆ ನಾವು ಸ್ವಲ್ಪ ಉಪ್ಪಡ ಸಿಕ್ಕ ಹಾಕೊಳ್ಳಿದ್ದು ಆಲ್ಮೋಸ್ಟ್ ಸೇಫ್ ಆಗ್ತೀನಿ ಎಸ್ ನನ್ನ ಅದನ್ನ ಮದ್ಮೆದ ವರ್ಷದ ಮರಣಿ ವ್ಲಾಗ್ ನಿಂತು ತುದಿಪರ್ ಅಕ್ಕನ ಡಾನ್ಸ್ ತುದಿಪರ್ ನಿಂತಿಲ್ಲ ಎಂಚಿನ ಡಾನ್ಸ್ ಅತ್ತೆ ಪಲ್ಲೆ ಎಂಚು ಆತು ಪಲ್ಲೆ ಡಾನ್ಸ್ ಸೊ ಇನ್ನಿ ಅಕ್ಕನಕ್ಲ ಫ್ಯಾಮಿಲಿ ಒಂಜಿಲ್ಲಡುಲ್ಲ ಮದ್ಮೆದ ವರ್ಷಕ್ಕೆ ಬರ್ತಿತ್ತ ವ್ಲಾಗ್ ಮನ್ಪುರ ಆಯ್ತು ಮೊಬೈಲ್ ಸ್ಟೋರೇಜ್ ಫುಲ್ ಆಗ್ತೈತೆ ಮೊಲ್ಲ ಮೊಬೈಲ್ ನೆಂಕಿಲ್ಲ ವ್ಲಾಗ್ ಮಂತೊಂದಿಲ್ಲ ಯಾನೆ ಸೊ ವಿಷಯದ ತಗೊಂಡ ನನ್ನ ವ್ಲಾಗ್ ಡೈಲಿ ಪಾಡೊಂದು ഇപ്പോൾ ಟ್ರೈ ಮನ್ಪುವೆನ್ ಇಂಕ್ಲ ಬಿಸಿ ಶೆಡ್ಯೂಲ್ ಆಗ್ತದೆ ದಾಲ ಮನ್ಪುಲಕ್ಕೆ ಇಜ್ಜಿ ಈವನ್ ಮೊಬೈಲ್ ಸ್ಟೋರೇಜ್ ಪ್ರಾಬ್ಲಮ್ ಆಗ್ತದೆ ಸೊ ತುಕ ನಾನು ಟ್ರೈ ಮನ್ಪುವೆ ನಿಖಿಲ್ ಸಪೋರ್ಟ್ ಮಂತೊಂದಿಪ್ಪುಲೆ ನಿಖಿಲ್ ಸಪೋರ್ಟ್ ಮಂತ ನಾವು ಆಪುಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚಿನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮರ್ಪೊಡ್ಜಿ ಪತ್ತಕ್ಕೆ ಆತಿನ ನಮ್ಮ ಸಬ್ಸ್ಕ್ರೈಬರ್ ಒಂಜಿ ನಮಗೆ ಮೀಟ್ ಆಪಂತೀರಿ ಓಷನ್ ಪರ್ಲೆಡ್ ಸೆಲೆಬ್ರೇಷನ್ ಉಂಟು ತೂಕ 6 ಸೆಲೆಬ್ರೇಷನ್ ಕೊರ್ಪುಂಡು ನಮಗೆ ಎಂಚಿನ ಅನ್ಗೊತ್ತುಜಿ ಏನು ಮಸ್ತ್ ಕ್ಯೂರಿಯಸ್ ಆದುಲ್ಲ ಎಸ್ ಈ ಅಪ್ಡೇಟ್ ಅನ್ಪಡ್ತೀನಿ ನನಗೆ ಬೇರೆ ಎಲ್ಲದ ಮೇಲೆ ಬ್ಲಾಗ್ ಇತ್ತು ನನಗೆ ಕ್ಯಾಡ್ ಮಂತು ಪಾಡುವೆ ಎಸ್ ದ್ಯಾಟ್ಸ್ ಇಟ್